ಸಣ್ಣ ಮೀನು ಮಾರ ಮೀನುಗ ಪರಡ ಯೋ ನೆಟ್ಟುತ್ತಲ್ಲ. ಬೊಂಜಿರ್. ರಿಕ್ಷಾದಲ್ಲಿ ಪೊಲ್ಲೇರು ಪೋಂದಿಲ್ಲ ಮ್ಯಾಗಿ ಮತ್ತೊಂದು. Welcome back to my YouTube channel. ಮಾತ ಎಂಚಲ್ಲರು ಬೊಕ ಎಂಕ್ ಚೂರು ಶೀತ ಕಮ್ಮಿ ಆಂಡ್, ಚೂರು ಓಕೆ. ಜನ ಕೋಡೆ ಪೂರ ಜಾಸ್ತಿ ಇತ್ತು, ಕಮ್ಮಿ ಆಂಡ್. ಬೊಕ ಅಂಚ ಬಣ್ಣ ಅಂಚನೆ ಇನಿ ಆಯ್ತಾರ ದಿನ ಮಾತೆಲ್ಲ ಉಲ್ಲೇರು. ಎತ್ತುಲೆ ಚಿನ್ನಕ್ಕೊಬ್ಬರ ಬೇಲೆ ಆವೊಂದುಂಡಿತ್ತೆ ನ ಬೇಲೆ ಪೂರ ಆತುಂಡೆ ಎನ್ನ ಬೇಲೆ ಕಡೆ ಆತುಂಡೆ. ಬೇಗ ಲಕ್ಕದ ಬಂದು ಬಿಡ್ತೆ. ಚಿನ್ನ ಒರೆಸೊಂದುಲ್ಲ ಅಲ್ಲ, ಸಣ್ಣ ತದನ ಕುಟ್ಟು ತದನ ಬಂತಂದಿಲ್ಲ ಅಲ್ಲಿ ಬಿರ್ಪಡು. ಅಂಚಿತೆ ಮೀನು ಬರ್ಕೊಡಿತ್ತೆ, ಮೀನು ತಕ್ಲಿ ಮೀನ್ದಾರ ಬತ್ತೀರ. ಅಂಚಿತೆ ಪೋಯಿ ಮೀನು ಪುಕ ಬೈದೇರು ಮೇಲುಗುಗೆ. ರಂಜಿ ಮಲಗೊಂಡು ಬಾ ಸೋಕೊಂಡು ಬೆಲೆ ಸೈಜ್ ಮೀಟ್ರೆ. ಮೆಲುಗೇತಿಗೆ ಇದು ಮೆಲುಗು ಅಂದೆ ನಂದು ಮೀನು. ಮೆಲುಗುಗೆ. ಪರಡ ಬಲ್ತೀನಿ 100 ರೂಪಾಯಿ ಅದೊಂದು. ಯಾವ ಅಡೆ ಮೀನು ಬಾರ್ ಸೋಕದ ಮೀನು. ಸಣ್ಣ ಮೀನು ಮಾರ ಮೀನುಗ ಮೀನು ದೊಡ್ಡ ದೊಡ್ಡ ಟೈಪೋಡ್. ಒಂಜಿ ಮೀನು ದಾದನ ಬುದರ್ ಬಂದಿರ ದಾದಪ್ಪ ಮೆಲ್ಲುಗು ಎಂಚಿನ ಬಂದಿರಿ ಗೊತ್ತಿಜ್ಜಿ. ಮುಖಜ್ಜಿ ದಾದ ಮೀನಿಗೆ ಬರ್ತಗೆ ಹೋದಿಲ್ಲ. ರಿಕ್ಷಾ ಬರ್ತಾರೆ, ರಿಕ್ಷಾದಲ್ಲಿ ಪೊಲ್ಲೇರು ಪೋಂದಿಲ್ಲ ಪೋಯರು. ದೊಡ್ಡ ಕಾರ್ ಬೇಲೆ ಅಂಚದು ಅಮ್ಮನೆ ತಂದು ಪೋಯರು. ಕಾರ್ ಬೇಡ ಎರಡು ದಿನ ಇನಿ ಬೊಕ ಅಮ್ಮಕ ರಜೆ ಇತ್ತಿರದ ಅಂಚಿತ್ತು ಪೇರು. ಇತ್ತೆ ಇರ್ಲಿಜ್ಜಿ ತ್ಯಾಣು ಚಿನ್ನು ಸಣ್ಣ ಮಾತ್ರ ಅಂಚನೆ ಫ್ರಿಜ್ ಇತ್ತೆ. ನನ್ನ ಬತ್ತಿ ನೆರ್ಪಡು ಬರ್ಚು ಒಂಜಿ ನೆಕ್ಕ ಪರ್ದಿಕ್ಕ ಪಾತ್ರಂಗ್ ಬುಕ ಆಗ್ಲಿಗೆ ಈಸಿ ಆಪುಂಡು. ಜನ ಮಸ್ತ್ ಗಟ್ಟಡ್ ಬುಕ ಮನ್ಪೆರ ಆವುದು ಬುಕ ನೆರವೇರು ಇದುಂಡು. ನಿಕ್ಲೆ ಅಂಚನೆ ಮೀನು ತತ್ತು ನಿಕ್ಲ ಅದ ಅದೊಂದು ಪಲ್ಯ ನಿಕ್ಲೆ ಮೀನು ತದೀಕ ನೆಟ್ ಮೀನು ಕೊಡ್ತಾರೆ ಬಣ್ಣ ಮೂಜಿ ನಾಲ್ ಐನು ಮೀನು ಕೊಡ್ತಾರೆ. ಇತ್ತುಲೆಂದು ದಾದ ಮೀನು ಬಂದಿದೆ ಗೊತ್ತಿದ್ಯಾ? ಫಸ್ಟ್ ಟೈಮ್ ತಿಪ್ಪಡೆ ನಮ್ಮೆಲ್ಲ ಫಸ್ಟ್ ಟೈಮ್ ಅನ್ಪುನ ಅಂತ. ಹ್ಮ್. ಆರ್ ಬಂಡೇರು ಮೀನ್ ದಾರ ಎಡ್ಡು ಎಡ್ಡು ಮೀನು ಇದ್ದು ಭಾರಿ ಟೇಸ್ಟ್ ಇದೆ. ಒಂದು ಭಾಳ ಜನ ಪಾಡ್ದ ಪಾಡ್ದಲ್ಲ. ಹಾ. ಪಾಡ್ದ ಬಲ. ಏ ಪಾಂಬಲ್ ಬೈದಲಿಯ ಒನ್ನಯ. ಇಲ್ಲ ಮಿತ್ರದ ನಾಳೆ ಕಿಂಡಿ ಬೈದನೆ. ಒನ್ನ ಎಕಡೆ ಬತ್ತದ ಬೋಂಡವು ಇತ್ತ ಪಿರ ಬತ್ತದ ಮೀನ್ದಾರೆ. ಆ ಪುಚ್ಚೆ ಕೊಂಚ ಉಪ್ಪುಣೇ ಅಂಕಾರ. ಐನ್ ಕೊಡ್ತೇವೆ. ಐನ್ ಕೊಡ್ತೀರಿ. ಇಂದು ಮೀನು ತುಲೆ ಒಂಜಿ ಮೀನಿನ ಒಂದು ಚಿಲ್ಲರೆ ಬರ್ತದೆ. ದಾದ ಮೀನು ತುಕದೆ ಎಟ್ಟೆತ್ತು. ಬೊಂಜಿರ್. ಬೊಲಿಂಜಿರತ್ತದ ಆಯ್ತಲ್ಲ. ರಡ್ಡು ಮೀನು ನಿಂಗೆ ಒಂಜಿಂದು ಐಕಾಂಡ್. ಅಯ್ಯೋ, ಇಂದು ತುಲೆ ಇಲ್ಲಿ ಆಯ್ತು ಕಿನ್ನಿ. ಈಗ ಆಯ್ಕು ಬರ್ಚ ನಾನು ಮೀನು ನಿಂಗುದು ಉಂಡು ಟಿಲ್ಲುಗುಂಡು ಮೂರು ಜನಕ್ಕೆ ಸಮ ಉಂಡು. ಇಂದ ನಾಯಿಗೆ ಬೇಡ. ಯಬ್ಬೋ, ಏತ ತಿಕ್ಕಡೆ ಎಂಗ್ ನಾಲ್ ಕಿನ್ನಿ ನಾಲ್ ಒಂದೆರಡು ಮೀನು ನಿಂಗು ತಿತ್ತರು. ಒಂಜಿ ಮಾತ್ರ ಮಲ್ಲ ಬೊಕ ಬರ ಕಿನ್ನಿ ನಾನೇ ಜನ ತಲೆ ಏತು ಜೋರು ಉಂಟು ನತ್ತದ ಉಂಡ ನೆಟ್ಟುಂಡದು ಕಣ. ಹ್ಮ್. ಅದಲ್ಲ ಇಜ್ಜಿ ಬಾಯ್ದಲೆ. ಏ ಪುಚ್ಚ ಕೊಡಂಡದಲ್ಲ ಕೆಪ್ಪ ಗಿಪ್ಪ. ಯೋ ನೆಟ್ಟುತ್ತಲ್ಲ ಲಕ್ಕ ಜಪ್ಪಗೆ ಎಂತಾದ ತುಲೆ. ಬೊಂಡಸ್. ತುಲೆ ಎಂತೆ ಎಂತದಾಯ್ತು ರೀ ತುಲೆ? ಬಂಡಸ್. She ಇಂದು ಪುಚ್ಚ ತಿನ್ಪಡ ಮಾಡ್ಗಣ. ಏ ರಾಣಿ ಬಿಡು ರಾಣಿ ಉಂಡು. ಏ ಮಂಡಿ ಅಜ್ಜಿ. ರೆಡ್ ಮೀನು ಮೂಜಿ. ಇದು ಪೂರ ಬಂಡ ಮುಂದೆ ಬಂಡಸರೆ. ನಾಲ್. ಪೂರ ಟೀ ಚಿಂಚಾದನ್ನ ತವ ಇದ್ದಲ್ಲ. ಅಂಚಾಯ್ತ ಬಂಜಿ ಮಲ್ಲ ಉಂಡು. ಆ ಏ ಕರೆಕ್ಟ್ ಬಂತ ಪುಚ್ಚಲು ಪೂರ ತುಳಿ ಏತು ಪಂಡ ಪೂರ ತಿತ್ತೇಳು ಪುಚ್ಚಲಿಗೆ ಲಾಭ ಅಡ್ಡೆ ತಬಾಯ್ದಲ್ಲ. ಆನ್ ಮುಗಿದು ಯಾವ ಪಟ್ ಸೋಪ್ ಹಾಕ್ಬೇಕು ದುದೀದು ಬುಡ್ಕ ಸೋಕು ದೆಕ್ಕಗ ಸ್ಮೆಲ್ ಬರ್ಪುಂಡು ಮೀನು ಅಕಲ ಬತ್ತದ ಮೂರು ಬೇರೆ ಗೊತ್ತಿಜಿ ಮೂರ್ರೆ ಅವಾಗ ಫ್ರೈ ಇಕ್ಕಿಗೆ ಎಂಚ ಗೊತ್ತಿಲ್ಲ ಅಮ್ಮ ಬರೋಣ ನಾನು ಅಮ್ಮ ಬರ್ತಾರೆ ಬಂದೇನು ಬೇಗ ಬೇಗ ಕೊಟ್ಟು ಬರ್ತಾ ಅಂತೇಳಿ ತರಕ ಸಾಂಬಾರು ಮಣ್ಪೇರು ತರಕಾರಿ ಮಣ್ಪದ ಮಸ್ತ ಉಂಡು ಯಾಪಲ ಮೀನು ಕೋರಿಂದು ಉಂಡು ತಿನ್ಬೋಣ ಅಂಚದು ನಮ್ಮ ಮೀನು ಸಾಂಬಾರು ಅಂತ ಬೊಕ ಒಂಜಿ ತರಕಾರಿ ಪನ್ಪ ತರಕಾರಿ ಬೊಕ ಜಪ್ಪುಲ್ಲ ಹೆಚ್ಚು ಖಾಲಿ ಮೀನು ಫ್ರೈ ಇತ್ರ ಇತ್ತೆ ದೀದು ಬುಟ್ಟ ಓಡ ಪುಚ್ಚಲ್ ನಿಕ್ಲಾಗಿತ್ತಿಜ್ಜಿ ಬುಕ್ಕ. ಅಯ್ಯೋ ಫಿಸರ್ಡ್ ಜಾಗಿಜ್ಜಿ ಫಿಸರ್ಡ್ ಮೀನು ಅಂತ. ಓ ಪೂರ ಮೀನು ಉಂಟು ರೆಸ್ಟ್ ಜಾಗಿಜ್ಜಿ. ಬಾಟ್ಲಿ. ಪೊಗ್ಗುಜಿ ಇದು ಜಾಗಿಜ್ಜಿ. ಅವ ಮೀನು ದೆತ್ತು ನಾನು ಮಿದ್ದಿಲ್ಲ. ತಿರ್ತದೆ ಕಣ ಅಂದೆ. ಒಂದು ಬರ್ತುಂಡು. ಮುದಿ ಓಲ ಜಾಗೇನೆ ಫ್ರಿಜ್ ಮೀನು ಉಂಟು ಬಿತ್ತು ಇದು ಬಿಟ್ಟಿಯ ಆಟ್ ಮೀನು ನಂಜು ಬೇರೆ. ಅಯ್ಯೋ ತೊಂದರೆ ಕಡ್ಕೊಳ್ಳುವಂತೆ ಇತ್ತು ಪೊರ್ತುಲ ಓದಿರ ಸ್ಟಾರ್ಟ್ ಮಂತ ಆತಿಜ್ಜಿ ತುಲೆ ಬುಕ್ಕು ನಾನು ಸ್ಟಾರ್ಟ್ ಮಾಡ್ಬೋಡು ಇತ್ತೆ ಬಡ ಒಂದುಂಡು ಕಾಡೆ ಇತ್ತು ಬೇಗ ಲಕ್ಕದೆ ಚಾ ಬರ್ತೆ ದೋಸೆ ಬುಕ್ಕ ಕೋರ್ದ ಗಜಿಪು ಕೋರ್ದ ಗಜಿ ಮಂತೀರ ಅಜ್ಜ ಅದೇನು ಬೇಗ ಬಂದು ನಿಂತ ಕಾಂಡೆ ಅಮ್ಮಲ ಬೇಗ ಲಕ್ಕದಿತ್ತೀರ ಅಮ್ಮನೊಟ್ಟಿಗೆ ಒಂದು ಚಾ ಪಡ್ತೀನಿ ಜನನ ರಜೆ ಉಪ್ಪುನ ಚೂರು ಲೇಟ್ ತಿನ್ಪ ಇಡೀ ಬೇಗ ತಿಂತೆ ಅಂಚ ಇತ್ತೆ ಬಡ ಒಂದುಂಡು ನಾನು ಅಮ್ಮನ ಕ್ಲಿತ್ತ ಬರ್ತು ಪರ್ಬಿಡ್ದು ಲೇಟ್ ಲಾವ ಅಂದು ಗೊತ್ತಿಜ್ಜಿ ಎಂಕ್ ಇದು ಪಡ್ತಾವ ಬೊಕ ಮರ್ದಗಾದ ಪೋತಿರಲ್ಲ ಪೇತು ಗಂಟೆ ಆಪುಂಡು ಗೊತ್ತಿಜ್ಜದ ಅದಕ್ಕೋಸ್ಕರ ಸಣ್ಣ ಮ್ಯಾಗಿ ಕಣೇರ ಪೋತಿರ ಕಂತಿ ಬೊಕ ತಿಂದದ ಬೊಕ ಓದು ನೀ ಓದೆ ಸ್ಟಾರ್ಟ್ ಮನ್ಪೊಡು ಇಂಚ ಬಂದ್ರ ಅದು ಅಂಚಿತ್ತೆ ಪೋತಿ ಐತೆ ಬರಡಾಕಲ್ಲ ಮ್ಯಾಗಿ ಮತ್ತೊಂದು ಸಾಕು ನಾನು ಮಾರ್ರೇನಾ. ಹ್ಞೂ ಸರಿ ಮಣ್ಪು ಅಪ್ಪನ ಮುಟ್ಟ ನಮ್ಮ ಲೇಸ್ ತಿಂಕ ಹಾಂ ಚಾಕದಿಡ್ಡಿ ತಿನ್ನಿಸ್ತಿ ಪೂರ ಕಾಟು ಕೊಟ್ಟು ತಿರುಗಿಲ್ಲ ಮೇಪಲ್ ಪಂಡು ಬೇರೆ ಜಾಸ್ತಿ ತಿಂಡಲ್ಲ ಎಂಚಾರ ನಾವು ಒಂದು ಡ್ಯಾಬ್ಲೆಟ್ ಅಂತಂದು ಮ್ಯಾಗಿ ಆಗ್ತದೆ. ಓ ರೆಡಿ ಮ್ಯಾಗಿ ಆ ಬೆಚ್ಚ. ಸ್ಟಿಕ್ಕರ್ ರಡ್ಡು ಕಲರ್ ಆಯ್ತು ಅವ ಅವೇ ಸ್ಟಿಕ್ಕರ್. ತಿಂದಾಂಡು ಇತ್ತ ಚೂರು ಪಂಚಿಂಚಿಡ ಹುಂಚೆನೆ ಅಮ್ಮಳ ದೊಡ್ಡಲ್ಲ ಬತ್ತೀರಿ ಮರ್ತಿರ್ಬೋದು ಮದ್ದು ಕೊರಿಯರಿಗೆ ಚ ಇಡೀ ಇಲಾಗ ಇಡೆಂಡು ಬಂತದಿಲ್ಲ ಚೂರು ಹೋದ್ವೆ. ಅಜ್ಜ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ please subscribe, like, share, bye.